Hi guys, welcome back to my YouTube channel. Including Pira Unjata. Ena logad moklu matra hoduna. Pira Unjata including Puturu Gudaida. Swathi nanji bright to be Malparandu. Namana Swathi ni. Gitan. Gitan ya. Gitan. Rappa. ಎಷ್ಟು ತಳ್ಳಂಗೆನೆ ಏತಿಗೆ 30 ಕೆಜಿಗೆ 30 ಎಲ್ಲಿ ಇಜ್ಜಾ ಅದು ಮಲ್ಲ ಬುಚ್ಚು ಸಣ್ಣದಿದೆಯಾ ಕೆಡಿಕೋ ಉಳಿಗೆನಾ ಒಂಜಿ ವಿಷಯದಾದ ಪಂಡ ಸ್ವಾತಿ ನೈಟ್ ಶಿಫ್ಟ್ ಅದು ಕುಡ್ಲರ್ದೆ ಬತ್ತನ ಇಂಚಿಗೆ ಸ್ವಾತಿ ಕುಡ್ಲರ್ ಮೂರು ಸಲ ಬಂಡೆ ಸ್ವಾತಿ ಕುಡ್ಲರ್ದೆ ಬರ್ತನ ಯಾನಲ್ಲ ಬಂದಿದ್ದೆ ನಮ್ಮ ಒಟ್ಟಿಗೆ ಹೋಯ್ ಸ್ವಾತಿ ಇಂದು ಕಾಲು ಬಂಡಲು ಇಜ್ಜಿ ಎಂಕ ಇಲ್ಲಡೆ ಪೋರುಂಡು ಕ್ಲೀನ್ ಮಾಡ್ಕೊರುಂಡು ನೊಪ್ಪು ಗರಿ ಪಾಡ್ರುಂಡು ಪುರ ಪಂದು ಬತ್ತಲು ಬತ್ತದು ಕಾಡು ವೈದಲ್ಲ ಅಲ್ಲ ಇಲ್ಲಡೆ ಪೋರಾಗ ಇಡೆ ಪೋಡು ರಿಕ್ಷಾಡ್ದು ಪೋಡು ರಿಕ್ಷಾಡು ಜನ ಒಂದಕ್ಕೆ ಪಿದಾಡು ಜರಿ ಕಾಡು ಬತ್ತು ರಿಕ್ಷಾಡು ಕುಲ್ದಲ್ಲ ನಲ್ಲ ಜನ ಹತ್ತಜಿ ತೆಂಗ್ಲೆ ಕಾಲ್ ಮಂತು ನಿಕ್ಲಿ ಬಲ್ಲೆ ಜನ ಹತ್ತಿಗೆ ಅಂಚಿದವ್ಳು ಕುಲ್ದಲ್ಲ ರೋಜ ಸ್ವಾತಿ ನುಪ್ಪು ಗರಿ ಮಾಡ್ಯಾನ ಊರು ತುಂಬ ಇದ ಜನ వచ్చా ಎತ್ಯ ಇಲ್ಲಡೆ ಎಂಕ್ಲೆಗೆ ಒಂದು ಸರ್ಪ್ರೈಸ್ ಹೀಗೆ ರೊಟ್ಟಿ ಕಾಸು ಕೊರ್ದೆ ಸಾತಿ ಬೇಗ ನೀನೇ ಬ್ರೈಟ್ ಮಲ್ಪಡ್ಸ ಬೇಗ ಕೊರು ಮೀತಿಲ್ಲ ಇಜ್ಜಲ್ಲ ಕುರ್ತೆಲ್ದಿ ಈತ ಬೇಗ ಬೋದು ಮೀಪೆ ಬನ್ನ ಸ್ವಾತಿ ಜೆತ್ತಲ್ಲ ಅಂದುಲ್ಲ ಇದು ಕಾಲಿಂಗ್ ಮೇಲೆ ಹೊತ್ತಲೆ ಒಂದು ಮೊರಣಿದ ನೀಲಿ ಶರ್ಟ್ ಗೊತ್ತಲ್ಲ ದೆಪ್ಪು ದೆಪ್ಪು ಕೀ ದೆಪ್ಪು ಸ್ವಾತಿ ಹಸಿವು ಆಗ್ತದೆ ಏನಾದ್ರು ಕೊಡಮ್ಮ ಅವು ಎಷ್ಟು ದಿನ ಅನ್ನದಾನ ಬಾರ್ದಿದ್ ಅಲ್ಲ ಬಂದದಿದೆ ದೋಸೆ ಕೋಡದ ಒಂಚೂರು ಗಸಿ ಇತ್ತಂದು ರೊಟ್ಟಿ ತಿನ್ನೋ ಒಂದಿಲ್ಲ ಸಾರಿ ಒಂದು ಇವತ್ತಿನ ಕಾಂಡು ಸರ್ಪ್ರೈಸ್ ಹೌದೆವು ಒಂಚೂರು వచ్చాನ ಬೆಲ್ಲ ಸಾತಿ ಬಿತ್ತಿತ್ತು ನುಬ್ಬಿಲ್ಲ ಐಟಿ ಪಿಜ್ಜಿನ ಉಂಟು ಗ್ಯಾಸ್ ಸಕ್ಕರೆ ಗಿರಿಕ್ನವ ಫ್ರೀ ಬೇಲೆದ ಕೊರು ಅವು ಲೈಟ್ ಹಾಕೊಂಡದ್ದು ನಾವು ಪೊನ್ನು ಕಜ ಬರ್ತಂದಿಲ್ಲ ಅಲ್ಲಿ ಧರ್ಮ ಗಡಿತೆ ಇಲ್ಲಿ ಕಡಿತಂದಿಲ್ಲ ನಮ್ಮನ ಬ್ರೈಡ್ ಜೈದಲೆ इंचिनाकले पर इंजेक्शन कर रही जाते ये बाइट फुल मासा निपुणते आइक इंजेक्शन कर सुलाभ ನಮ್ಮ ಗೋಣಿ ಫುಲ್ ಡಬ್ಬಂಡಲ ಕೊರಡು ಅದ
ಒಂದು ಪೆರ್ಮನೆಂಟ್ ತೂಲೆ ಕಾಣಿಜ ಅಲ್ಲ ಬಲೂನ್ ಹೋಗುನ ಬಿಡ್ದು ಆಗ ಗಾಳಿಗೆ ತಂದಿಲ್ಲ ಟ್ವಿಂಕಲ್ ಅಂಕಲ್ ಸೈಕಲ್ ಟೈರ್ ಅವ್ವಾರ್ ಪಂಡೇರ್ ವಾಟರ್ ಟೈರ್ ಟೆನ್ಷನ್ ಮಾಡ್ಬೋದು ಡಿಪ್ರೆಷನ್ ಹೋದ್ ಬರ್ತಾ ಅಲ್ಲ ಡೆಕೋರೇಷನ್ ಹೇಗೆ ಮಾಡುದು ಗೊತ್ತಿಲ್ಲ ನಮಗೆ, ಇನ್ನು ಪ್ಲಾನ್ ಇಲ್ಲ ಹೇಗೆ ಮಾಡುದು ಡೆಕೋರೇಷನ್. ಡ್ರೆಸ್ ಚೇಂಜ್ ಮಾಡ್ತಾ ಗೈಸ್, 2 ಜನ ಬರೋಲ್ಲೇರು ಕೇಕ್ ಮತ್ತೆ ಹಾಕಿ ಪತ್ತೊಂದು ಬರ್ತನ ಜಗ್ ರೆಡಿ ಆತ. ಔಟ್ಫಿಟ್ ಚೆಕ್. ಫೋಟೋಶೂಟ್ ಅವನೊಂದು ಗೈಸ್, ಫೋಟೋಶೂಟ್. I am Gunanath from Dubai. ವೆಲ್ಕಮ್ ಟು ಸ್ವಾತಿಸ್ ಬ್ರೈಡ್ ಟು ಬಿ. ಬೇಗ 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 ಊದೋಡು. ಅಲ್ಲ ಲಾಸ್ಟ್ ಟೈಮ್ ಒಂದೇ ಡ್ಯೂಟಿ. ಪ್ರಿಪರೇಷನ್ ಮತ್ತೆ ಆಗ್ತದೆ ಕುಲುದು ಮಲ್ಪು ಇಟ್ಲ ಬ್ರೈಡ್ ಮೂಲುಲ್ಲ ಅಲ್ಲ ಬುಕ್ಕ ನಾಟಕ ಮಲ್ಪೋಡು ಕೇಂಡ ಬುಕ್ಕ ನಾಟಕ ಮಲ್ಪೋಡು. ನೈಲ್ ಪಾಲಿಶ್ ಮತ್ತೆ ಪಾಡ್ನ ನಾಯಿ ಗಂಟೆ ಪದ್ರಾಡು ಗೈಸ್, ಪದ್ರಾಡು ಕರೀಣ ಬೇಗ ಬೇಗ ಮಂತು ಪೋಡು ಇಲ್ಲಡೆ ಇಲ್ಲಡೆ ಬೂತಾರೇಗಿನಿ ಬೈಯಾಗಿ ಬೇಲೆಗೆ ಜನ ಬಿಡ್ತಾ ಯಾ ಮೂಲುಲ್ಲೆ ಬೇಗ ಬೇಗ ಬ್ರೈಟ್ ಟು ಬಿ ಮಂತು ಪೋಪ್ನ ಇಲ್ಲಡೆ ಮತ್ತೆ ಬಾರಿ ಶೋಕ್ ಉಂಟು. ತಿಕ್ಕ ತಿಂಕ ಜ್ಯೂಸ್ ಉಂಡು, ಕಲ್ಲಂಗಡಿ ಉಂಡು, ಚಾಕ್ಲೇಟ್ಸ್ ಉಂಡು, ಕುಕ್ಕು ಉಂಡು, ಬೊರ್ಚಿ ಪೂರೆಲ್ಲ ಉಂಡು. ತಿಂಕ ತಿಂಕ ಅವನುಂಡು. ಬ್ರೈಟ್ ಟು ಬಿ ಮೇಕಿಂಗ್ ವಿಡಿಯೋ ಅವನುಂಡು, ಶಾರ್ಟ್ಸ್ ಮತ್ತೆ ಲಗಡಿದೆ ಇತ್ತಲ್ಲ ಬ್ರೈಡ್ ತೋಸಲ್ಲ ಕೈ ಮದ ನಕ್ಕೊಂದಿಲ್ಲ ನಿನ್ನ ಮೇಕಪ್ ದಾಲ ತೋಜುಂದಿಜಿ ಅಲ್ಲ ಸೆಲೆಬ್ರೇಷನ್ ಅಂಡ್ ಇರ ಕಾಸ್ಟ್ಯೂಮ್ ಪ್ರಚೇಂಜ್ ಅಂತ ಕ್ಯಾಟ್ರಿಂಗ್ ಅನಸ್ ಮತ್ತೆ ರೆಡಿ ಮಾಡ್ಕೊಂಡು ಬ್ರೈಡ್ ಯಾವ ಬೆಕ್ಕು ಕ್ಯಾಟ್ರಿಂಗ್ ದ ಮನಸ್ಸು ಎಂಗ್ಲಾಗಿನಿ ದೆಕ್ಕು ಯಾವ ನವಚ್ಚಿ ರೈಸ್, ಚಿಕನ್ ಚಿಕ್ಕ, ಸಾಂಬಾರ್, ಒಂದು ಹಲ್ವಾನ, ಪಾಯಸ, ಶೀರಾ, ಕಬಾಬ್, ಪೂರ ಪಿಗಡೊಂದಿಲ್ಲ ಟೈಮ್ ಆಂಡ್ 2 ಗಂಟೆ 9 ಲಾಸ್ಟ್ ಟೈಮ್ ರೈಟ್ ವಿದ ಶದ್ದನ ಅನ್ನ ಬ್ಯಾಗ್ ಹೋಗ್ನೈತಿ ಶ್ರದ್ಧಾ ಇಂಗ್ಲ ಸೆಲೆಬ್ರೇಷನ್ ಪುರಾಂಡ್ ರೊಟ್ಟಿ ತಿನ್ನೊಂದಿಲ್ಲ ಕ್ಯಾಟ್ರಿಂಗ್ ತಗಿ ಬಲ್ಸೊಂದಿಲ್ಲ ಏತಿಯಾ ಯಾರು ರೊಟ್ಟಿ ಕನ್ನಡ ತೂನ್ ಲೆಕ್ಕ ಮಲ್ತೆ
ಸುಳ್ಯದಕ್ಲು ಗಮ್ಮತ್ ಗೈಸ್ ಗಮ್ಮತ್ ಸ್ವಾತಿನಲ್ಲೇ ಕಡು ಗಮ್ಮತ್ ಸ್ವಾತಿ ಸ್ವಾತಿ ಥ್ಯಾಂಕ್ ಯು ಗಮ್ಮತ್ ಕೊರ್ನೈಕ್ ಮಂಡೆಗೆ ಮರ್ತು ಬಾರ್ತೀರಾ ಮಳೆ ಬರುವ ಲಕ್ಷಣ ಕೊಡೆದೆತ್ತೆ ರಾಗದಿಂದ ನಿತ್ತ ಮುಗಿದು ನನ್ನ ಮದ್ಮೆ ಅರ್ಪದ ಮದ್ನೆಗೆ ಮದ್ಮೆಗೆ ಬರಡೊಂದಿಲ್ಲೆ ತುಕ ಪಕ್ಕ ತೂಕತ್ತು ಬರಡು ಹೊಟ್ಟೆ ಸೇದ್ ಮರ್ತ ಎಸ್ ಗಾಯ್ಸ್ ಎಂಗ್ಲು ಪಿದಡೊಂದಿಲ್ಲ ಎಂಗ್ಲು ಆಂಡಿನಿ ರೈಟ್ ಟು ಬಿ ಆಂಡ್ ಸೆಲೆಬ್ರೇಷನ್ ಶ್ರದ್ಧಾ ಬನ್ನಾಗ ಒಂದೇ ಲಾಗಿಜ್ರಿ ಇತ್ತಲ್ಲಿ ಪೂರ ಪೂಜೆ ಉಂಡಲ್ಲ ಎಂಚ ರಡ್ ಉಂಟು ಎನ್ನವು ಮಾತ ಸತ್ಯ ಬತ್ತ ಬನ್ನಾಗ ಒಂಜಿ ಬ್ಯಾಗ್ ಇಡ ಬತ್ತಲ್ಲ ಇತ್ತಲ್ಲ ರಡ್ಡು ಬ್ಯಾಗ್ ಅಂಡು ಶ್ರದ್ಧಡ ಸುಕ್ಕ ಸುಕ್ಕ ಬಂದಿ ಒಂದಲ್ಲ ಅಂತ ಅವಿನ್ಯದಿ ಒಂದು ಸಾಕಿ ಬೀಳ್ತಂದಿಲ್ಲ ರವೇನ ಓಲರು ಧರ್ಮಗು ವನಸ್ ಜರ್ಸುಲಿಗೆ ತಿಂತ ನೋಡ್ಚಿ ತಿಂದು ಟೇಸ್ಟ್ ತೂದು ಇತ್ತೆ ಭತ್ತ ಪೊಪ್ಪನ ತೊಟ್ಟೆಡ್ಬ್ರ ಪಾಡೊಂದು ಜೋಕುಲನ ಆತು ಜೋಕುಲು ಇಜ್ಜ ಟೆಂಪಲ್ ಗುಣಾದು ಇಪ್ಪುಂಡೆ ಕಾಯಿ 4 ಜನ ಜೋಕುಲ ಚೂರು ಚೂರು ಗಂಡ ಎಷ್ಟು ತುಚ್ಚಿ ದಾದಾ ನನ್ನ ಲಕ್ಕುನೆ ಅಂಗಿ ಆತು ಬಿಟ್ಟು ಚೂರು ಹಿಂಗ ಆ ಸೀಪ್ ಎಷ್ಟೇ ಲಕ್ಕೆ പറന്ന് പറന്ന് കൊയ്തു കൊറൊന്നുല്ലേര് ഇല്ലടെ പത്ത പോലെ എന്ത് സ്വാതിന പൊപ്പ ഏ ಯಾರು ಯಾರು ಪಂದ್ ಯಾರು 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 ಮಲ್ಲೇಚ್ ತೊಟ್ಟೆ ಬೋಡು ಎಂಗ್ಲು ಮತ್ತ ಪಿದಾಡಿಯ ಇತ್ತೆ ಬೋಡು ಕೆಲರ ನೈಟ್ ಶಿಫ್ಟಿಗೆ ಬಾಯ್ ಬಾಯ್ ಸಿ ಯು ಟಾಟಾ ಮದ್ರಂಗಿ ಬರ್ಕ ಬಾಯ್ ಮೇಲಿದ್ದು ಮೇಲೆ ಮತ ಬಾಯ್ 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 ಸಿ ಯು ಟಾಟಾ ಬಾಯ್ మన బ్రైడ్ ఉండు తోజ్జి బ్రైడ్ ఆడి అలా అమలు బస్ స్టాండ్ బత్త గైస్ ನನ್ನ ಪೋಪುನ ನನ್ನ ಸ್ಪ್ಲಿಟ್ ಹಾಪುಂಡು ಪೂರಲ ಇನ್ನೊಂದು ಸುಳ್ಳ್ಯಾಗ ಇಂದು ಬೆಳ್ತಂಗಡಿಗೆ ಆಲಡ್ತಿ ನೆಲ್ಲಿ ಅಡಿಗೆ ಬಸ್ ಬರ್ತೋಡು ಹಿಪ್ಪಿ ಪುರ್ರೆ ಸ್ವಾತಿ ಹಿಪ್ಪಿ ಪುರ್ರೆ ಬಾಯ್ ಬಾಯ್ ಸಿ ಯು ಪ್ರೇಮ ಇಂಕ ಜ್ಯೂಸ್ ತೆತ್ತು ಕೊಪ್ಪಲ್ಲಿಗೆ ಮಲ್ಲ ಮಲ್ಲ ಪ್ರೇಮ ಎಂಚಿನ ಕುರೆ ಕಟ್ಟಿನ ಗೈಸ್ ತುಲೆ ಗೈಸ್ ಈತಿಯಲ್ಲಿ ಎಂದತ್ತು ಬರ್ತಾನೆ ಆಪಲ್ ಬಿಡ್ಚಂಗ ಹಿಂಗೆ ಮ್ಯಾಂಗೋ ಒಂದು ಕೋಲ್ಡ್ ಕೆಂಪು ಇಲ್ಲೇ ಯಾವ ಇಲ್ಲಿ ಯಾರು ಮ್ಯಾಂಗೋ ಜ್ಯೂಸ್ ಕೊಡ್ಲೆ ಒಂದು 10 ರೂಪಾಯಿ ಇದೆ ರೇಟ್ ಕೊಡ್ಲೆ ಪ್ಲೇ ಕೂಡ ಪಟ್ಟು ಪರದು ಎಂಟಕ್ಕೆ ಹಾಗೆ
ನಾನು ಚಿಕ್ಕವ್ರಲ್ಲ ಕೊಂಚ ಥ್ಯಾಂಕ್ ಯು ಪ್ರೇಮ ಥ್ಯಾಂಕ್ ಯು ಲವ್ ಯು ಸ್ಕ್ಯಾನರ್ ಇದ್ದೀವಿ ಈಗಲ ಬಸ್ ಬೈಜಿ ಗೈಸ್ ಬಸ್ ಇಜ್ಜಿ ಬಸ್ ಒಂದು ಇತ್ತಿನ ರಶ್ ಇತ್ತು ಈಗ ಇದು ಮುಡಿಯ ನಾನು ನೆಕ್ಸ್ಟ್ ಬಸ್ ಕಾಪುಡು ಇಲ್ಲಡಿ ಕೂಡು ಇಲ್ಲಿಗೆ ಧರ್ಮಸ್ಥಳ ಬಸ್ ತೆಕ್ಕಿಜಿ ಅಂತ ಉಪ್ಪಿನಂಗಡಿ ಬಸ್ ಬರ್ತೆ ಉಪ್ಪಿನಂಗಡಿಯಿಂದ ಫಿರಂಜಿ ಬಸ್ ಬರ್ತು ಕೊಡು ತಿಳಿಕೋ ಗೊತ್ತೆ ಅವರು ಕುಲ್ದಲ್ಲ ಶ್ವೇತ ಕುಂಡಿಡುಲ್ಲ ಉಪ್ಪಿನಂಗಡಿ ಬಸ್ ಸ್ಟ್ಯಾಂಡ್ ಬತ್ತ ಗೈಸ್ ದಿ ಫಸ್ಟ್ ಬಸ್ ಸ್ಟ್ಯಾಂಡ್ ಟೀನೇಜ್ ಬಸ್ ಸ್ಟ್ಯಾಂಡ್ ಒಂದು ಇದು ಕುದ್ದಿತ್ತೆ ಗೊತ್ತಾ ನಿತ್ಯ ಕುದ್ದಾತಿ ತೋಚ ಬಸ್ ಸ್ಟ್ಯಾಂಡ್ ಎಂಚೊಂಡು ತೋಚ ಬೆಳ್ತಂಗಡಿ ಬಸ್ಸಲ್ಲ ಇಜ್ಜಿ ಒಬ್ಬ ಒಂಥರಲ್ಲ ಅವನಿಜ್ಜಿ ಆತು ನರಕ್ಕ ಉಂಡು ಬಸ್ ಸ್ಟ್ಯಾಂಡ್ ನೋಡಿ ಹೊರ ಬಸ್ ಬತ್ತದುಂಡ ನಾನು ಈ ರೂಟ್ ಬರಂದೆ ಅವತ್ತು ವರ್ಷ ಉಂಡು ನಾನು ಈ ಬಾರ ಒಂದು 20 ಶ್ವೇತನ ಫೇವ್ರೆಟ್ ರೂಟ್ ಒಂದು ಇಂಚಿ ಬಸ್ನೇ ಕಮ್ಮಿ ನಮ್ಮನೆ ಉಜ್ರೆ ಉಜ್ರೆ ಬೆಳ್ತಂಗಡಿ ನಮ್ಮ ಮಂಗಳೂರು ಕುಡ್ಲ ಆ ಒಂಜದವು ಕುಡ್ಲ ಬೆಳ್ತಂಗಡಿ ಅವೇ ಒಂದು ಮತ್ತೆ ಇಜ್ಜಿ ಸಾದಿ ನಾನು ಮಂಗಳೂರು ಟು ಚಿಕ್ಕಮಂಗ್ಳೂರು ದೊಡ್ಡ ಮಂಗಳೂರು ಟು ಚಿಕ್ಕಮಂಗ್ಳೂರು ಹೊರ ಬಸ್ ಬರಡು ಆತನ ಗೈಸ್ ಇಲ್ಲಡ ಬೂತಲ್ಲಾಗಿತ್ತ ನೆರೊಂದಿಪ್ಪೊಡೆ ಎಂಕ್ ಬಸ್ ಇಜ್ಜಿ ಇಲ್ಲಡ್ಚಿ ಬೆಳ್ತಂಗಡಿ ಎತ್ತು ಗಂಟೆ ಉಂಟು 4:42 ಬತ್ತ ಬೆಳ್ತಂಗಡಿ ಬತ್ತ ನಾನು ಇಲ್ಲಕ್ಕೆ ಪೋಡು ಬೇಗ ಬೇಗ ಪೋಡು ತರಬೇನೆ ಹಾಕೊಂಡು ಮಾದರಿಗಳು ತರಬೇನೆ ನಿದ್ರೆಲ್ಲ ಸರಿ ಪೋ ಬಾಯ್ ಬಾಯ್ ಸಿ ಯು ಟಾಟಾ ಬಸ್ ಉಂಡಾ ಸರಿ ಬಾಯ್ ಮತ್ತೆ ಇಲ್ಲಕ್ಕೆ ಪೋಪ ಫೈನಲಿ ಬತ್ತ ಇಲ್ಲಾಗ ಬತ್ತ ಹೆಂಗೆ ಅಲ್ಲವಲ್ಲ ನೀನು ಅವ್ರದ ಹಾಂ ಇಲ್ಲಾಗ ಬತ್ತ ನಾನು ತಿಕ್ಕುಜಿ ನಾನು ಒಂದು ಏನು ಲಾಗ್ ಉಂತವೆ ಇಡೆಗೆ ಹಾಂ ಮಸ್ತ್ ಬಚ್ಚಿನಿ ನನ್ನೊಂಚೂರು ಬೇರೆ ಉಂಡು ಹಾಂ ಡ್ಯಾನ್ಸರ್ ಬೇರೆ ಆಯತ್ತು ಹಾಯ್ ಹಾಯ್ ಬಂಬಲೆ ನಂಜಿ ಮಕ್ಳಿಗೆ ನಂಜಿ ಓಕೆ ಗೈಸ್ ನಾನು ಒಂದು ಬರ್ತಾ ಓಕೆ ಗೈಸ್ ನಾನು ಎಲ್ಲ ತಿಕ್ಕ ನಮ್ಮನ ಪುತ್ತೂರ್ದ ವಿದ್ಯಾ ಆಂಟಿ ನಾನು ವ್ಲಾಗ್ ಸ್ಟಾಪ್ ಮಾಡ್ತಾ ಇದ್ದೆ ಬೇಡ ಮಸ್ತ್ ಬೇಲೆ ಉಂಡಲ್ಲ ಫ್ರೆಶ್ ಅಪ್ ಔಡು ತರಬೇನೆ ಒಂದೊಂದು ಅಂಟಿಲ್ ದೆನ್ ಬಾಯ್ ಸಿ ಯು ಗೈಸ್ ಏರ್ ಮತ್ತು ಶ್ರುತಿ ಆಚಾರ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಫಸ್ಟ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಓಕೆ ಬಾಯ್ ಸಿ ಯು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಟಾಟಾ